ಹಾಯ್ ಫ್ರೆಂಡ್ಸ್ ಎಂಚಲರ್ ಮಾತೆಲ್ಲ ನಿಕಲು ಭಾಗೀರಥಿ ಕನ್ನಡ ಫ್ರೆಂಡ್ಸ್ ಎಂಕ್ಲು ಇನಿ ಎನ್ನ ಮಾಮಿನಕುಲು ಮಾಮಿನ ಮಗಲು ಯಾನು ಎನ್ನ ಮಗೆ ಪೂರ ಸೇರ್ದ ಒಂಜಿ ಗೊಬ್ಬು ಗೊಬ್ಬು ಗಂದುಲ್ಲ ಆ ಗೊಬ್ಬು ದಾದೆ ನಿಕಲು ಎಂಕ್ಲು ವಿಡಿಯೋ ಮನ್ಪುನಾಗ ತೂಲೆ ಐಡ್ದು ಏನೋ ಆ ಗೊಬ್ಬು ಒಂದು ಪನ್ಪುಜಿ ಪಂಡ ಆ ಗೊಬ್ಬು ನಿಕಲು ತೂದಿಪ್ಪಾರು ಆಂಡಲ ಎಂಕ್ಲು ಒಂಜಿ ಟ್ರೈ ಮಂತೊಂದುಲ್ಲ ಎಂಕಲ್ನ ಎಂಜಾಯ್ಮೆಂಟ್ಗೋಸ್ಕರ ಮಾಮಿನಕ್ಲೇನು ಪೂರ ಸೇರ್ಸದು ಬಲಿಪುನ ಪತ್ತುನ ಪೂರ ಎನ್ನ ಮಾಮಿನಕ್ಲೆಗೆ ಆಪುಜಿ ಈಗೋಸ್ಕರ ನೀ ಕೊರ್ಸುಡೆ ಕೊಲ್ಲೋದು ಒಂಜಿ ಗೊಬ್ಬು ಗೊಬ್ಬುಗ ಅಂದು ಎಂಕ್ಲು ಡಿಸೈಡ್ ಮಾಡ್ತದ ಸ್ಟಾರ್ಟ್ ಅನ್ನಾಗ ಏನೋ ವೀಡಿಯೋ ಮಾಡ್ತೆ ಎಂಕ್ಲ ಬಾಬೆ ದೂರ ಹೋದು ಬತ್ತೆ ನಿಂಗೆ ಎಕರ್ದು ಇಂಚೆ ಎಂಕ್ಲ ಬಾಬೆ ಮುಲ್ಪ ಇಜ್ಜಾಂಡು ದೂರ ಹೋದು ಬತ್ತೇನು ಬಂಗಾರಿರು ದೂರ ಹೋಯ್ನಿ ಮಗ ಬಜ್ಜೆ ಬೇಜಾರೆ ಹೋಯ್ನಿ ಯಾರನೊಟ್ಟಿಗೆ ಬೊಕ್ಕ ಪಂತಿ ಕೊನತಾರ ಪಂತಿಡ್ ಲಾಗಿ ಲಾಗಿದು ಬತ್ತ ನೀರು ಪಂತಿಡ್ ಲಾಗಿ ಲಾಗಿದು ಬತ್ತ ನಿಂಗೆ ಮೂಲು ಬತ್ತಾಯಕ ಪೆತ್ತ ಕೊನರೆ ಕೋರಿನ್ ಕಟ್ಟರೆ ಪಂತಿ ಕೊನರೆ ಬಜ್ಜಿ ಕೊನರೆ ಪೋಪುಣಿ ಅನ್ನ ಜೋಕುಳು ಇಲ್ಲಡ ಪೂರ ಓವುಲ ಇಜ್ಜೆಂಚ ಮುಲ್ಪ ಫ್ರೆಂಡ್ಸ್ ಯಾನ್ ರೆಡಿ ಆಯ ಗೊಬ್ಬುಗು ಇಂಕಲ್ನ ಸದಸ್ಯರೆಲ್ಲ ರೆಡಿ ಅವನುಳ್ಳೇರು ಗೊಬ್ಬರೆ ಪೂರ ಪಂಡ ಡ್ರೆಸ್ಸಿಂಗ್ ಪೂರ ಚೇಂಜ್ ಮಾಡ್ತೊಂದುಳ್ಳೇರು ಅಂಚ ಅಕ್ಕಲ್ನ ಡ್ರೆಸ್ಸಿಂಗ್ ಆಯ್ ಪೆಟ್ಟಿಗೆ ಯಾನು ಗೊಬ್ಬು ಸ್ಟಾರ್ಟ್ ಮಾಡ್ಬೆ ಇಂಚಿನ ಗೊಬ್ಬು ಒಂದು ಯಾನು ಇತ್ತೆ ಅಕ್ಳು ಪೂರ ಬತ್ತಾಯಕ ಅಕ್ಲೊಟ್ಟಿಗೆನೆ ಯಾನು ವಿವರಣೆ ಮಾಡ್ತದೆ ನಿಕ್ಲೆ ಪನ್ಪೆ ದಯ ಪಂಡ ಅಕ್ಲೆಗೆಲ್ಲ ಗೊತ್ತಾವಡ ಈಗೋಸ್ಕರ ಎಂಕ್ಲು ಇತ್ತೆ ಮುಲ್ಪ ಗೊಬ್ಬುಗು ಒಂಜಿ ಪ್ಲೇಟ್ ಬೊಕ್ಕ ಒಂಜಿ ಲೋಟಿಡ್ ಬಟಾಣಿ ಕಡ್ಲೆ ಬೊಕ್ಕ ಒಂಜಿ ಕಾಜಿನ ಪತೊಂದ ನಿಕ್ಲೆಗ್ ಕೆಲವೇರೆಗ್ ಈ ಯಾನ್ ಈತ ಪೂರ ಪಣ್ಣಾಗ ಗೊತ್ತಾದಿಪ್ಪು ದಾಯ್ತ ಗೊಬ್ಬೊಂದು ಬೊಕ್ಕ ನೆಕ್ ಇನ್ನ ಐನಾಕ್ಲೆಗ್ ದಾಯ್ತ ಸೋತಿನಾಕ್ಲೆಗ್ ದಾಯ್ತ ಅಂದ್ ಯಾನ್ ವಿಡಿಯೋ ಗೊಬ್ಬು ಸ್ಟಾರ್ಟ್ ಮಾಡ್ತೊಂದುಲ್ಲ ಮಾಮಿಲ್ಲೇರು ವಿದ್ಯಾನಮ್ಮ ವಿಕಾಸು ಬೊಕ್ಕ ಲಾವಣ್ಯನಮ್ಮ ತುಳಸಿನಮ್ಮ ಯಾನ್ ಈತ ಜನ ಎಂಕ್ಲುಲ್ಲ ಬೊಕ್ಕ ತುಳಸಿಲ್ಲಾಲ್ ಈತ ಜನ ಗೊಬ್ಬರಲ್ಲ ಇದು ಇಂಚ ಗೊಬ್ಬುನೊಂದು ಏನ್ ಪನ್ಪೆ ಇಂಚ ದೀಪ ಅಂಚಿದುಲ್ಲ ಸರ್ತ ಇಂಚ ಮಣ್ಣೆಡ್ ದೀಪನೆ ದೀದ್ ಇಂಚ ಗ್ಲಾಸ್ ನೆಟ ಕಾಜಿ ದೀಪೆ ಕಾಜಿ ದೀದ್ ಈ ಬಟಾಣಿನ ಆಯನ ಕೈಟ್ ಒಂತ ಕೊರ್ಪೆ ಆಯೆ ಅಂಚಿಡ್ದು ಇನ್ನು ಮಂತ ಪಾಡೋಡು ಎಂಚ ಈಗ ಸ್ಪಾನಿಗೆ ಮಿತ್ತರ್ದು ಇಂಚ ಪಾಡೋಡು ಇತ್ತು ಏತ್ ಬಟಾಣಿ ಕಾಲು ನೆಟ್ಟಿಗೊಂತುಂಡು ತೂವರೆ ನೆಟ್ ಕಾಜಿದೊಲ್ಲ ಏತ್ ಬಟಾಣಿ ಅಂತುಂಡು ಒಂದು ಅಂಚ ಇತ್ತ ಆ ಗೊಬ್ಬು ತೂಕ ಏರ್ನ ಜಾಸ್ತಿ ಬಟಾಣಿ ದೊಲೆ ಕಾಜಿದೊಲೆ ಬಟಾಣಿ ಉಂಟು ತೂಕ ನಮ್ಮ ಫಸ್ಟ್ ವಿಕಾಸು ದೇ ಮುಲ್ಪ ಇತ್ತ ಉಂದಿತ್ತೆ ಇಂಚ ತರ ತವಿತ ದೀಪೆ ನಿಕ್ಲು ನಾನು ಬಟಾಣಿ ಕೊರ್ಪೆ ನಿಕ್ಲು ಇಂಚ ತರ ಕೈ ಇಟ್ಟು ಅಂತದ್ದು ಕೈಗೊರು ಇಂಚ ಪಾಡೋಡು ಯಾನು ಕಾಜಿ ಒಂದೇ ತಿಕ್ಕಡ ದೀಪುಜಿ ಓಲ್ ದೀಪ ಅಂದ್ರೆ ನಿಕ್ಲೆ ಗೊತ್ತಿಪ್ಪುಜಿ ನಿಕ್ಲ ಕೈಡೆ ಮುಟ್ಟಾರ ಇಜ್ಜಿ ಕೈ ಮುಟ್ಟಾರ ಇಜ್ಜಿ ನಿಕ್ಲು ಮಿತ್ತರ್ದು ಪಾಡೋಡು ಕೈ ಮುಟ್ಟಾರ ಇಜ್ಜಿ ಯಾನು ಓಲ್ ದೀಪ ಅಂದ್ರೆ ನಿಕ್ಲೆ ತೋಜಿ ಕಾಜಿ ನಿಕ್ಲೆ ತೀರ್ತಾತ ಅಂತ ತೋಜಿ ನಿಕ್ಲು ಬೆರ್ತದ ಪಾಡೋಡು ಮುಟ್ಟು ನಿಕ್ಲು ನೀನು ಮುಟ್ಟಾರ ಅಲ್ಲಿ ಇಂಚ ಈತೇನೆ ದೂರೋಡು ಪಾಡೋಡು ಬತ್ತುವೆ ಫಸ್ಟ್ ವಿಕಾಸುಡು ಎಂಚ ಆಪನ್ ತೂಕ ಒಂಜಿ ಟ್ರಯಲ್ ಅನ್ಪುಡ ಎಂಚ ಮನ್ಪು ಪಂಡ ಮಾಮಿನಕ್ಲೆಗ್ ಸರಿ ತೂವರೋಸ್ಕರ ಉಂಟು ಮನ್ಪುಜಿ ನೀ ಒಂದ್ ಬೆಟನಿ ಬತ್ತಂಗಾರ ಆಯ್ನ ಕೈಟ್ ಒಂದು ಬಟಾಣಿ ಕೊಡ್ಲಿ ಕೊಡ್ಲೆ ಬಟಾಣಿ ಬಲಗ ಯಾತ ಬೋಡು ನಿಜ್ಜಿ ಎಂತೆ ಮುಲ್ಪ ದೀತೆ ಪಾಡ್ ವಿಕಾಸ್ ಪಾಡ್ದೆ ಆಯನೇಟ್ ಏತ್ ಬಟಾಣಿ ಬತ್ತ ನೂಲ ಐತುಲಿ ಇಂಚ ಪಾಡ್ಯ ರವಿ ಇತ್ತೆಂದು ಟ್ರಯಲ್ ಇತ್ತೆ ನಾನು ಇಂಗ್ಲಿಷ್ ಸುರುಡ್ದೆ ಗೊಬ್ಬ ಏತೆಂದು ಅವೆ ಇತ್ತೆ ಮಾಮಿ ವಿದ್ಯಾ ನಮ್ಮ ಎಂಚ ಗೊಬ್ಬ ಇರ್ತಕ ಸತ್ತಂತಲು ಸಸ್ತ ಮಂಡೆ ಮುಟ್ಟರಜ್ಜಿ ಬಟಾಣಿ ಕೊರುವಾರ್ನ ಕೈಟ್ ಒಂಜಿ ಕೈಟ್ ಯಾರು ನನ್ನತ್ತೆ ಪಾಡಿ ಪಾಡ್ಲಿ ಏನನ್ಸತ್ತು ಇಂಚಿ ಮಾಮಿನ ಒಂಜಿಲ ಇಂತುಲೆ ಅಂಚಿ ಇತ್ತೆ
ತುಕ ಕುಡನಿ ಇಂದು ಫಸ್ಟ್ ಇದೆ ರೌಂಡ್ ಸೆಕೆಂಡ್ ರೌಂಡ್ ತುಕ ವಿನ್ ಐನಾಗ್ಲೆ ಗಿಫ್ಟ್ ಉಂಟು ನಾನು ಹೊರನ ಹಾಕಿದ್ದೆ ಅದೇ ಇತ್ತೆ ಮಾಮಿ ತುಳಸಿ ನಮ್ಮ ಪನಿಯರಜ್ಜಿ ಹೆಂಗೊತ್ತಿಜ್ಜಿ ಅಂದ್ರೆ ಇತ್ತೆ ತುಳಸಿ ನಮ್ಮ ಏತ್ ಪಾಡ್ದಾರ ನಮ್ಮಲೆ ಕಣ್ಬುಗ ಏತ್ 3 6 ಒರ್ಂಬ ತುಳಸಿ ನಮ್ಮ ಒರ್ಂಬ ಪಾಡ್ದೇರು ಅಟ್ ಬರಲ್ಲ ಚೀಟಿಡು ಅರ್ ಒರ್ಮ ಪಾಡ್ದೇರು ತುಕ ನೆಕ್ಸ್ಟ್ ಮಾಮಿ ಮೂಜಿ ರೌಂಡ್ ಮನ್ಪೇನು ಮೂಜಿ ರೌಂಡ್ ತುಕ ಟೀಚರ ಮೀನ್ ಅರ್ಥ ರೆಡಿ ಮಾಡ್ಲಿ ವಿಕಾಸುಲ್ಲೇತ ವಿಕಾಸುಗಳು ಕುಳು ಎಜ್ಜಾವು ಇರಿ ಇಂದು ಕೈಯಲ್ಲಿ ನಿಕ್ಲೆ ತೋರ್ಸ್ತಾರೆ ಮಾಡ್ತೇನೆ ಇತ್ತೆ ವಿಕಾಸು ಕೈ ಮಿತ್ಕೊ ನೋಡುವಾಗ ಕೈ ಮಿತ್ತ ರೆಡಿ ರೆಡಿ ಮಿತ್ತು ಮಿತ್ತು ಕೈ ಅಲ್ಲಿ ಬರಲ್ಲ ಏತಂದು 3 6 7 8 ತುಳಸಿ ನೆಕ್ಸ್ಟ್ ತುಳಸಿ ಕುಲ್ದಲ್ ತುಲೆ ಮಾಮಿತೆ ದೀಪೆರ್ಗೆ ಒಡೆ ದೀಪೆರಪ್ಪ ಸರಿ ಎಲ್ಲ ಸರ್ತದಿಲ್ಲ ಮಂಡೆಗೆ ಪ್ಲೇಟನು ಅಂಚ ರೆಡಿ ರೆಡಿ ಏತುಂಡು ಇದಕ್ಕೆ ಇಡಗಡಲ್ಲಿ ಏತಾತಂತಲೆ ಲೆಕ್ಕ ಅನ್ಬಿಳಿಗೆ ಐತೊಲ್ಲ ಏತುಂಡು 6 7 ಮತ್ತೆ ಲಾಸ್ಟ್ ಒನ್ ಯಾನುಲ್ಲೆ ಎಂಕೆ ತೋರ್ಪುಂಟು ಕೊಡತ್ತೆ ಎನ್ನ ಕೈ ಕುದ್ದಿಯಲ್ಲ ಎತ್ತುಳ್ಳ ಜಿಮಿತ್ತು ಅದ ರೆಡಿಯಾ ರೆಡಿ ಡಿಯರಾ ಫಸ್ಟ್ ಡೇ ಅನ್ನು ಸೋಲ್ತೆ 6 ಒಯ್ಟೆ 0 ಬರ್ಪುಣೊಂದಕ್ಕೆ ಮೊದಲನೇವೆ ಅರೆದುಲು ಯಾನು 0 ದೆತ್ತೆ ನಾರಿಗ್ಲ ಖುಷಿ ಎನ್ನೊಟ್ಟಿಗೆ ಉಳ್ಳ ಫಸ್ಟ್ ರೌಂಡ್ ಏರು ಫಸ್ಟ್ ರೌಂಡ್ ತುಳಸಿ ನಮ್ಮ ಒರ್ಂಬ ಇನ್ಕ್ಲೂಡ್ 0-0 ಸೆಕೆಂಡ್ ವಿಕಾಸು ತುಳಸಿ ಥರ್ಡ್ ಲಾವಣ್ಯ ನಮ್ಮ ಮೂಜಿ ವೈದಂಡು ಮಾಮಿ ಲಾಸ್ಟ್ ಫಸ್ಟ್ 6 ತುಳಸಿ ನಮ್ಮ ಒಲ್ಲಿರು ತುಕ ಮೂಜಿ ರೌಂಡ್ ಮೂಜಿ ನೆಡು ಇನ್ನಾನಾಗತ್ತ ಹಿಂಗ ಗಿಫ್ಟ್ ಕೊರ್ಪುನೆ ತುಕ ಇಂಚಾನು ಫಸ್ಟ್ ಗುಳುನೆ ವಿಕಾಸು ಅಂದ್ ಸೆಕೆಂಡ್ ವಿಕಾಸ ತುಳಸಿ ಅಕ್ಕ ಮೂಲ ಎನ್ಮುಂಡು ಮೂಲ ತತ್ತಂದು 8 ವಿಕಾಸಿಲ್ಲ ತುಳಸಿಲ್ಲ ಸೆಕೆಂಡ್ ಫಸ್ಟ್ ತುಳಸಿ ನಮ್ಮ 5 ರೆಡಿ ಒಂಜಿರಜಿ ವಿಕಾಸ 0 ರಡ್ನೆ ಗೊಬ್ಬುಡು ನನ್ನ ಅರೆ ಬಲೆ ನೆಂತೆ ಡಂಗನಕ ಸೊನ್ನೆಗೆ ಪಾಯಿಂಟ್ ಬೋಚತೆ ಇನ್ನದೇ ನೆಪ್ಪಚ್ಚು ಬಾಡು ದಿಂಜೆ ಬಾಡು ಪಾಡ್ಲೆ ದಿಂಜೆ ಕೊಡ್ಲಿ ಬಾಡ್ದೆ ಅಮ್ಮ ಸೊನ್ನೆ ಬೋಚತೆ ಪಾಡ್ಸಿಲ್ಲ ನಾನು ಈಗ ಬಾರಿ ಗೆಲ್ಲುವರ ಆರು ಚುಚ್ಚೂರು ಬಾದ್ನಾಜಿ ಚೀಟಿಗಂತೆ ಗ್ಯಾರಂಟಿ ಚೀಟಿಗಂತೆ ಇದೇನಾ ಸತ್ತ ಅಂತಲೇ ಅಲ್ಲ ಅಂತಲೇ ರೆಡಿ ಅದ್ಯಾ ರಡ್ಡು ಕೈತ ತೊಂಗಿ ಐತೆ ಅದ್ಯಾ ಇರ್ತೈತೆ ಎಂದು
ಸುಲಭ ಕುಲ್ಲು ರೆಡಿ ಕೂಡ ಸೆಕೆಂಡ್ ಇಟ್ಲ 3 6 7 8 9 10 11 ತುಳಸಿ ನಮ್ಮ ನನ್ನ ಕೈ ಉದ್ದ ನನ್ನ ಟೀಚರ್ ಆಗಿ ರೆಡಿ 1 2 3 ರೆಡಿ 1 2 3 ದರ್ಪಶಿ ಅಯ್ಯೋ ಬೇತ ಇಜ್ಜಿ ಬಟ್ಟಲು 7 ಮಾಮಿ 7 ಒಂಜಿ ಜಾಸ್ತಿ ಅಂದಿತ್ತೆ ನೆಕ್ಸ್ಟ್ ಏನು ಕುಳ್ಳುವೆ ತುಳಸಿ ಕುಳ್ಳುವೆ ಪಾಡುವೆ ಮಾಡು ಅಂಚದಿ ಸರಿ ದಿತ್ತೇವ ಯೂಟ್ಯೂಬರ್ ಸ್ವಲ್ಪ ಹತ್ತು ತಾಂಡು ಕಲ್ಲೆ ಉಂಟು ಹೋಗ್ಲಿಕ್ಕೆ ಎಪ್ಪುನಾಗ ಬಾಸ್ಪೂಜಿ ಬಾಸ್ಪೂಜಿ ಅಂತೀರಿ ಓಡಂಡ ತುಳಸಿ ಎತ್ತು ದೀಪಾಲ್ ತುಕಂದಿ 1 2 3 ರೆಡಿ ರೆಡಿ ಏತ್ ರಡ್ಡ ರಡ್ಡ್ ಬುಡ್ದುಂಡು ఆయన రడ్డ అలా బుడుతున్నా ఎన్న వంజిలా ఇజ్జాను లాస్ట్ ರಿಯಾಕ್ಷನ್ ಬರ್ಚೆ ಸುಮಾರು ಮಾಡ್ದೆ ಏತುಂಡು ತುಲದೆ ತುಲ ಐತವಲ್ಲ ಹಿಡ್ದು ಬೊಬ್ಬ ಮಗ ಏತುಂಡುಲಾಗೆ ಅತ್ತ ಇಂಚೆ ಲೆಕ್ಕ ಅನ್ಪು ಒಂಜಿ ದೇತದು 22 ಒಬ್ಬೋ ಫಸ್ಟ್ ಲಾಸ್ಟ್ ಡೇಟ್ 22 ಮಾಡ್ದೇರು ನೆಕ್ಸ್ಟ್ ಇಯರ್ ಇರತ್ತ ಸೋಬಾ 1 2 3 ಏತ್ ಇದೇ ಕಮ್ಮಿ ಆಂಡ್ ಸೋಬಾ ಮೀನ 10 ಅರ್ನ 22 ಅರ್ನ 10 1 2 3 ರೆಡಿ ಬಿಸ್ಕಿಟ್ ಬಿಸ್ಕಿಟ್ ಏತು ತುlle ಕಂಬ್ಳಿ ಆರೆ ಲೆಕ್ಕ ಅನ್ಪೇರು ಟೀಚರ್ ನಲವತ್ತೈದು ಟೀಚರ್ ಅವಿನ 45 ಇತ್ತೆ ನೆಕ್ಸ್ಟ್ ಯಾನು 5 ತುಲಾರ್ತಿ ರೆಡಿಯಾ ಪಾಡುವೆ ಎಲ್ಲ ಕೈಯೇ ಹೋಗುದು ತಂದು
ರೆಡಿ ಮಾಮಿ ಫಸ್ಟ್ ಆರತೆ ಏತ್ ಅಜ್ಜಿನ ಹಾ ಟೀಚರ್ ಆಮಿನ 45 ಇಂಬೇರ್ನ 22 ಫಸ್ಟ್ ವಿನ್ನರ್ ಲಾಸ್ಟ್ ಸೋಲ್ತಿನ ಹಾಲು ಅಯ್ಯೋ ದೇವ್ ವಿನ್ನ ಇನಕ್ಲೆಗೆ ಒಂಜಿ ಗಿಫ್ಟ್ ಸೋಲ್ತಿನಕ್ಲೆಗೆ ಒಂಜಿ ಗಿಫ್ಟ್ ಕೊನಮೆ ಈಗ ಫಸ್ಟ್ ಪ್ರೈಸ್ ಮಾಮಿ ಗಿಫ್ಟ್ ಬಿಸ್ಕಿಟ್ ಮಲ್ಲ ಗಿಫ್ಟ್ ಇಂಕ್ಲ ಇತ್ತೆ ಸೋಲ್ತನಲೆಗೆ ದಾಯ್ತ ಗಿಫ್ಟ್ ತೂಲೆಗೆ ಮಾಮಿ ಅಲ್ಲ ಮದಿನೆಗ ಮಂಜಲ್ ಉಜಿಲೆಕ ఆయన తులేక మదిమే ఆడు వల్లే కారు మంజలు ఉజిలేక ఊజందులు లేరు నీకసు తిక్కినే ఛాన్స్ ಅನ್ನದು ಪೂರ ಕಣ್ಣು ಮಾಡೋರ್ಚು ಮೇ ಆ ನಲೇನು ಮುರ್ಕದ ದಿಯೇರು ಪೊಡಿಟ್ಟಿ ಮೇಕಪ್ ಮೇಕಪ್ ಅಂತ ಲೇಕ ಅಂದೆ ತುಳಸಿನ ಎಲ್ಲ ಮುದ್ದು ತುಳಸಿ ಎಂಚೆತ್ತನ ಗೊಬ್ಬು ಬನ್ಗೆ ಮಮ್ಮಿ ಎಂಚೆತ್ತನ ಗೊಬ್ಬು ಸೂಪರ್ ಸೂಪರ್ ಖುಷಿ ಅಂಡ ಗೊಬ್ಬುದು ಮಾಮಿ ಖುಷಿ ಅಂಡ ಗೊಬ್ಬುದು ಗೊಬ್ಬುದು ಖುಷಿ ಅಂಡ ಆರು ವಿನ್ನರ ಕಾರಣ ಉಂಡು ಆರು ಎಕ್ಸ್ಪರ್ಟ್ ಟೀಚರ್ ಎಂಕಲ್ನ ಅಚ್ಚ ವಿನ್ನರ್ ತುಲೆ ಸೂಪರ್ ಬಾರಿ ಖುಷಿ ಟುಲ್ಲೇರು ಗೊಬ್ಬುಡು ವಿನ್ನಾದ ಅಂಡ ಬಿಸ್ಕಿಟ್ ಎನ್ನ ಮಗೆ ಎಲ್ಲಿ ಮಗೆ ಮಾತೆರೆಲ್ಲ ಕೊರೊಂದಲ್ಲಿ ಮಾತೆರೆಗಳಾಗಿ ಬಾಬಾ ಜಾಸ್ತಿ ತಿನ್ನೋ